ಬಹುನಿರೀಕ್ಷಿತ ತುಳು ಸಿನಿಮಾ ಪಿಲಿ ಇದರ ಪ್ರೀಮಿಯರ್ ಪ್ರದರ್ಶನವು ದುಬೈಯ overseas movies Gulf ಸಹಯೋಗದಲ್ಲಿ ಪ್ರದರ್ಶನಗೊಂಡಿತು. ದುಬೈ ದೇರಾದ ಹಯತ್ನಲ್ಲಿರುವ ಗ್ಯಾಲರಿಯ ಸಿನಿಮಾ ಮಂದಿರದಲ್ಲಿ ಹೌಸ್ಫುಲ್ ಪ್ರದರ್ಶನವನ್ನ ಕಂಡಿತು. Big boss winner ನಟ ರೂಪೇಶ್ ಶೆಟ್ಟಿ, ಭಾರತದ ಕಬಡ್ಡಿ ತಂಡದ ಆಟಗಾರ ಪ್ರಶಾಂತ್ ರೈ, ಅಬುಧಾಬಿ ಕರ್ನಾಟಕ ಸಂಘದ ಅಧ್ಯಕ್ಷರಾದ ಸರ್ವೋತ್ತಮ ಶೆಟ್ಟಿ, ಉದ್ಯಮಿಗಳಾದ ಪ್ರವೀಣ್ ಕುಮಾರ್, ಹರೀಶ್ ಬಂಗೇರ, ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ, ತಾರನಾಥ್ ರೈ, ಓವರ್ಸೀಸ್ ಮೂವೀಸ್ ಗಲ್ಫ್ನ ಸೆಂಥಿಲ್ ಬೆಂಗಳೂರು, ಈಶ್ವರಿದಾಸ್ ಶೆಟ್ಟಿ, ಮಲ್ಲಿಕಾರ್ಜುನ ಗೌಡ ಮೊದಲಾದವರು ದೀಪ ಬೆಳಗಿಸಿ ಪಿಲಿ ಚಿತ್ರಕ್ಕೆ ಶುಭ ಹಾರೈಸಿದರು. ರಾಜೇಶ್ ಕುತ್ತಾರ್ ಅವರು ಕಾರ್ಯಕ್ರಮವನ್ನು ನಿರೂಪಿಸಿದರು. ಈ ಸಂದರ್ಭದಲ್ಲಿ ಮಾತನಾಡಿದ ನಟ ರೂಪೇಶ್ ಶೆಟ್ಟಿ ಅವರು, ನೀವೆಲ್ಲರೂ ಇಷ್ಟೊಂದು ಸಂಖ್ಯೆಯಲ್ಲಿ ಚಿತ್ರವನ್ನು ವೀಕ್ಷಿಸಲು ಬಂದಿರುವುದನ್ನು ನೋಡಿ ಸಂತೋಷವಾಯಿತು. ಇದೇ ರೀತಿ ಎಲ್ಲಾ ತುಳು ಚಿತ್ರವನ್ನು ನೀವು ಪ್ರೋತ್ಸಾಹಿಸಬೇಕು ಎಂದರು. ನಮ್ಮ ತುಳುವಲ್ಲಿ ಇಮೋಷನ್ ಫೀಲಿಂಗ್ ಮಾಡಿದ, because ಆಸೆ ಫೀಲಿಂಗ್ ವೇಸ್ಟ್ ಆಸೆ ಇದ್ದೀನಿ. ಪ್ರತಿಯೊಬ್ಬರಿಗೆ ನಮ್ಮ ಇಮೋಷನ್ ಫೀಲಿಂಗ್ ಮಾಡಿದಾಗ ಖಂಡಿತವಾದ ಅದ್ಭುತವಾದ ಸಿನಿಮಾ ಮೂರು ನಮಗೆ ಉಂಟು. ಕ್ಯಾರೆಕ್ಟರ್ ಎಲ್ಲ ಥ್ರೋಬಾಲ್ ಗವರ್ಮೆಂಟ್ ಬರ್ತಿದ್ದೆ. ಈ ಸಿನಿಮಾದ ಈ ಒಂಜಿ ಖುಷಿ ಆದ್ರೆ ನಮ್ಮ ಒಂಜಿ ಊರ, ನಮ್ಮ ಭಾಷೆದ cinema. Thank you. ಬಂದಿದ್ದಕ್ಕೆ ಈ ಸಂಖ್ಯೆಯಲ್ಲಿ ತುಳು ಸಿನಿಮಾ ಬರೋದಿಲ್ಲ. Thank you so much. ನಿಗ್ಲಿಗೆ ಎನ್ನ ಸಿನಿಮಾ ಆದ್ರೂ ಆಗುದು, ತುಳು cinema. Thank you so much and ನಂತರ ಮಾತನಾಡಿದ ಪ್ರಶಾಂತ್ ರೈ ಅವರು, ಈ ಚಿತ್ರಕ್ಕೆ ಎಲ್ಲರೂ ಸಹಕಾರ ನೀಡಬೇಕೆಂದು ಕೋರಿದರು. ನಾನು ಮಾತ್ರ ಸಪೋರ್ಟ್ ಮಾಡ್ಬೇಕು. All the best ಆತ್ಮನ್ನ ready. Thank you, thank ನಿರ್ಮಾಪಕರಾದ ಆತ್ಮಾನಂದ್ ರೈ ಅವರು ಆಗಮಿಸಿದ ಎಲ್ಲಾ ಚಲನಚಿತ್ರ ಅಭಿಮಾನಿಗಳಿಗೆ ಧನ್ಯವಾದ ಸಮರ್ಪಿಸಿದರು. ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಪ್ರದರ್ಶನವನ್ನು ಆಯೋಜಿಸಲಾಗಿದೆ. ಈ ಚಿತ್ರದ ಯಶಸ್ಸಿಗೆ ಇದೇ ರೀತಿ ನಿಮ್ಮೆಲ್ಲರ ಸಹಕಾರ ನಮಗೆ ಅತ್ಯಗತ್ಯ. ತುಳುನಾಡಿನಾದ್ಯಂತ ಈ ಚಿತ್ರವು ಬರುವ ಫೆಬ್ರವರಿ 10ರಂದು ಬಿಡುಗಡೆಗೊಳ್ಳಲಿದೆ ಎಂದರು. ಟೈಮ್ ಅಂದ್ರೆ ಸಪೋರ್ಟ್ ಮಾಡ್ತಾರೆ. ಇದು ನಮ್ಮ ಫಸ್ಟ್ ಶೋ. ನನ್ನೆಲ್ಲ ಇಂಚಿನ ಕೆಲವು ಶೋ ದುಬೈ ಈಗ ನಮ್ಮ ಸಪೋರ್ಟ್ ಕೊಡು. Thank you so much. Thank you guys. ಚಿತ್ರ ವೀಕ್ಷಿಸಿದ ನಂತರ ತಮ್ಮ ಅಭಿಪ್ರಾಯವನ್ನು ವಿ4 ನ್ಯೂಸ್ನೊಂದಿಗೆ ಹಂಚಿಕೊಂಡ ಅಭಿಮಾನಿಗಳು, ಪಿಲಿ ಚಿತ್ರ ಒಂದು ಅದ್ಭುತ ಚಿತ್ರ. ಪಿಲಿ ಕುಣಿತವು ಕೇವಲ ಒಂದು ಕುಣಿತವಲ್ಲ, ಇದರ ಹಿಂದೆ ಸಾಂಸ್ಕೃತಿಕ ಮತ್ತು ದೈವಿಕ ಹಿನ್ನೆಲೆ ಇದೆ. ಅದನ್ನು ಈ ಚಿತ್ರದಲ್ಲಿ ಬಹಳ ಅರ್ಥಪೂರ್ಣವಾಗಿ ವಿವರಿಸಿಕೊಟ್ಟಿದ್ದಾರೆ. ಕುಟುಂಬ ಸಮೇತರಾಗಿ ಬಂದು ನೋಡುವಂತಹ ಒಂದು ಒಳ್ಳೆಯ ತುಳು ಚಿತ್ರ ಇದಾಗಿದ್ದು, ತುಳು ಚಿತ್ರಾಭಿಮಾನಿಗಳು ಖಂಡಿತವಾಗಿಯೂ ಈ ಚಿತ್ರವನ್ನು ವೀಕ್ಷಿಸಲೇಬೇಕು. ಈ ಚಿತ್ರವು ಇನ್ನಷ್ಟು ಉತ್ತಮ ಪ್ರದರ್ಶನವನ್ನು ಕಾಣುವುದರಲ್ಲಿ ಸಂಶಯವೇ ಇಲ್ಲ ಎಂದರು. ತುಳುವರಾಯನ ಪ್ರತಿ ಊರಿಲ್ಲ ಈ ಮೂವಿನ ಸಪೋರ್ಟ್ ಮಲ್ಪೊಡು ತೂಪಿನ ಮೂಲಕ. ಅಂಚ ತೂತಿನಕುಲು ನನ್ನ ನಾಲ್ಕು ಜನಕ್ಕೆ ಪಂಪಿನ ಮೂಲಕ ಅವೇನು ಈ ತುಳು ಚಿತ್ರರಂಗನ್ನು ಒರಿಪಾವನಲ್ಪ ಒಂಜಿ ಎಡ್ಡೆ ಕೆಲಸ ಮಲ್ಪೊಡು ಬಂದು ಏನೊಂದುಲ್ಲೆ. ಇನಿ ಮೀಡಿಯಾ ಮಿತ್ರರು ರಮೇಶ್ ಅಣ್ಣೆ, ಪ್ರಶಾಂತ್ ಬೊಕ್ಕ ಏರು ಇನಿ ಬತ್ತದ ಮೂಲು ಈ ಎಡ್ಡೆ ಪ್ರಚಾರ ಕೊರೊಂದುಲ್ಲಾರು. ನಿಕ್ಲೆಗ್ first of all ಹಾರ್ದಿಕವಾಯಿನ thank you. ಶುಭ ಹಾರೈಕೆ. ಹೇಳ್ತೇನೆ, ಈತ್ ಎಡ್ಡ ರೀತಿಡ್ ಜನಕುಲೆಗ್ ತೆರಿಪಾವಲಕ ಮಗಳು ಮಲ್ದಾರತೆ ಮಹಾಮಲ್ಲನ. ಸತ್ಯ ಅಲ್ಲ, ಸತ್ಯ. ನೆಟ್ ದಾಲಾಡ್ ನಮ್ಮ ನಂಗೆ ಗೊತ್ತಿತ್ತನ ವಿಷಯ ಮಾತ, ಗೊತ್ತುಪ್ಪಂದನ ವಿಷಯ ಮಾತ ಜನಕುಲೆ ಮಾತ ಜನಕ್ಕೆ ತೆರಿಪಾದಿರು. ಅಂಚಾದ ತುಳುದ ಮಾತ ಪ್ರೊಡ್ಯೂಸರ್ ನಕ್ಲೇರಾಡ್ ಆಯ್ತ ಮಾತ ಕಲಾವಿದರು ಸತ್ಯ. ಎಂಕಲ್ನ ಪರವಾದ ಮಾತಾಡಲ್ಲ, ನಮ್ಮ ತುಳುನಾಡದ ಪರವಾದ ಮಾತಾಡಕ್ಲೆ ಅಭಿನಂದನೆ. Thank you. ಭಾರಿ ಖುಷಿ ಅಂಡ್ ಫಿಲ್ಮ್ ತೂದು. ಪಿಲಿತ್ತ ಮಿತ್ ಫಸ್ಟ್ ಟೈಮ್ ಇಂಚಿನ ಫಿಲ್ಮ್ ಪಂಡ ಪಿಲಿತ್ತ ಥೀಮ್ ಕೊಡ್ದು ಒಂಜಿ ನಮ್ಮ ತುಳುನಾಡ್ದ ಕಲ್ಚರ್ಗೆ ಹೈಲೈಟ್ ಮಲ್ದೇರು. ಎಡ್ಡೆ ಸಸ್ಪೆನ್ಸ್, ಎಡ್ಡೆ story, comedy Thank ಅಂತ you. ಇತ್ತು. Thank you. Super. So sure 100 days ಆಪು. ಸರಿ. ಫಿಲ್ಮು ಶೂಟ್ ವಿರೋಧವಾಯ್ತಾನೆ. ನಮ್ಮ ಎಂಜಿನ ಸಂಸ್ಕೃತಿ ಅವೇನು ನಿಕುಲ್ ಪಾತ್ರ ತುಚ್ಪಾದ ಬೈತಾರೆ. ಅಂಜನ ಪಿಕ್ಚರ್ದು ಬಾರಿ ಲೋಕದ ಕ್ಲೈಮ್ಯಾಕ್ಸ್ ಅದು ಸಸ್ಪೆನ್ಸ್ ಅದು. ಏನಾಗ ದಾದ ದಾದ ಇಷ್ಟ ಅಂಡ್ ಪಿಲಿಟ್? ಎಂಕ್ ಮಸ್ತ್ ಒಂಜಿ ಭಕ್ತಿ ಪ್ರಧಾನ. ದೇವರ ಲಾಸ್ಟ್ ಮುಟ್ಟ ಇಂಚಪ್ಪುಂಡು ಒಂಜಿ ಸಸ್ಪೆನ್ಸ್ ದೀದ್. ಅಂಚನೆ ಹೊಸ ಒಂಜಿ ಆಕ್ಟರ್ ಭರತ್ ಭಂಡಾರಿ ಭರತ್ ಆದುಪ್ಪು, ಭಂಡಾರಿ. ಸ್ವಾತಿ ಶೆಟ್ಟಿ ಆದುಪ್ಪು, ಅಕುಲು ಎಡ್ಡೆ ರೀತಿದ ಒಂಜಿ ಇದು ಮಲ್ದೇರು. ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ಲ ಒಂದು ಗುತ್ತಿನಾರ ಬಂದಾರ, ಗುತ್ತಿನಾರ ಅರ್ನ ಒಂಜಿ ಸೂಪರ್ ಆಕ್ಟಿಂಗ್. ಅರ್ನ ಪಂಡ್ರನೆಜ್ಜಿ ಮಾತಾರಲ್ಲ. ಅಂಚೆ ಅರ್ನೊಟ್ಟಿಗೆ ಸಾಥ್ ಕೊಡ್ತಾರೆ ಅರವಿಂದ್ ಬೋಲಾರ್ ಆದುಪ್ಪು, ಭೋಜರ super movie, super movie. ನಮ್ಮ ಒಂಜಿ ಪಿಲಿತ ಬಗ್ಗೆ ಭಾರಿ ಶೋಕ್ ಅದು ಪಿಕ್ಚರೈಸರ್ಸ್ ಮುಂದೆ ಕೊಡ್ತಾರೆ. ಮಸ್ತ್ ಖುಷಿ ಅಂಡ್ ಮಾತ ಫ್ಯಾಮಿಲಿ ಸಮೇತ ಬರ್ತಂಗ್ಲು ಮಾತಾಡ್ಲಿ ಖುಷಿ ಅಂಡ್. ಪಿಲಿತ ಮಿತ್ತ ಎಡ್ಡೆ ಒಂಜಿ ಅಭಿಮಾನ ದೀತೆರ್. ಮೊಗುಲ್ ಪನ್ ಲೆಕ್ಕನೆ ಒಂಜಿ ಪಿಲಿ ಪನ್ನಾಗ ಒಂಜಿ ನಾರ್ಮಲ್ ಪನ್ನ ಮಾತೆಲ್ಲ ಏನೊಂದುತ್ತೇರು. ಏನದು ಕರೆಕ್ಟ್. ಆಯ್ತು ಬಗ್ಗೆ ಡೀಟೇಲ್ ಆದ್. ಈ ಈ ಪಿಕ್ಚರ್ ಒಂಜಿ ಆ ಪಿಲಿತ್ತ ಬಗ್ಗೆ ಒಂಜಿ ಡಿಟೇಲ್ ಆದ್ ಪಂಡೇರು. ಮಾತ್ರ ಇಲ್ಲಿ ಖುಷಿ and. Correct, thank you. Okay. ಈ ಪಿಕ್ಚರ್ ಎಡ್ಡೆ ನಡಪೊಡು. ನಮ್ಮ ಊರು ಡಾವಡ್ ಮತ್ತೆ ಗಲ್ಫ್ ಡಾವಡ್ ಮಾತ ಒಳ್ಳೆ ಎಡ್ಡೆ ನಡಪೊಡು. ಸೂಪರ್ ವಿತ್ ಮೂವಿ. ಲೈಕ್ ಕಾಮಿಡಿ, ಖಾಲಿ ಕಾಮಿಡಿ ಆಯ್ತಾ, ಇದರೊಟ್ಟಿಗೆ ಸ್ಟೋರಿ Story line ಇತ್ತುಂಡು, ಇತ್ತು, exactly. Twist ಇತ್ತುಂಡು. ದಾದಾ ದಾದಾ ಇತ್ತ. So it's nice. Thank you, thank you, thank you so much. Bureau report, V4 news, UAE.